ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ಚಾನಲ್. ಹೆಂಚಲ್ಲವ್ರು ಮಾತಾಡ್ದಾಗಲು ಮಾತಲ್ಲ ದೇವರನ್ನ ದಯವಿಟ್ಟು ಸೌಖ್ಯ ಎಲ್ಲರನ್ನು ಎಣ್ಣೆ ಅಂಚನೆ ಇನಿ ಒಂಜಿ ಪವಿತ್ರಾಯನ ಕೆರೆ ಕಟ್ಟೆ ಉಂಟು ಒಂಜಿ ಜಾಗ ಪೋಂದಿರ್ಲೆ ಅಲ್ಲಿ ಸೆಂಟ್ ಆಂಥೋನಿ ಚರ್ಚ್ ಉಂಡು. ಪುಣ್ಯಕ್ಷೇತ್ರ ಅಲ್ಲಿ ಪೂರ ಮಸ್ತ್ ಒಂದು ಪವಾಡ ಪೂರ ನಡಪುಂಡು. ಅಲ್ಲಿ ಇನಿ ಪರ್ಬ ಉಂಡು, ಅಲ್ಲಿ ಪೋಂದಿರ್ಲೆ ತೂಕ ಅಲ್ತ ಎಂಚ ಆ್ಯಕ್ಟಿವಿಟೀಸ್ ಉಂಡು ಎಂಚ ಉಂಡು ಅಂದ ಫಸ್ಟ್ ಟೈಮ್ ಪೋಪಿನಿ ಅನ್ನ ತೂಕ ಅಡೆ ಪೋದ್ ಬರ್ಕ. ಒಂದೇ ಗಾಯ್ಸ್ ಮುಲ್ತ ಚರ್ಚ್ ಫಸ್ಟ್ ಟೈಮ್ ಬರ್ತೀನಿ. ಮತ್ತು ಬರ್ಲ ಮಾಡೋಣ ಮಸ್ತ್ ಸುಮಾರು ದೂರ ಉಂಡು. ಬ್ರಹ್ಮ ಹೊರಡ್ದು ಕಮ್ಮಿ ಉಂಡು, 1.5 ಗಂಟೆ ದಾದಿ ಉಂಡು. ಅಂದಾಜು ಅಲ್ಪ ಕಿಲೋಮೀಟ್ರ್ ಇತ್ತು. ಒಂದು ಮುಲ್ಪ ಹೊರ್ಕೊಂಡ ಸಾಗರ ಶಿವಮೊಗ್ಗ ರೂಟ್ ಬ್ರಹ್ಮ ಹೊರಡು ಬರ್ತೀನಿ ಬಸ್. ಹಾಗೂ ಅತಿ ವಂದನೀಯ ಜೆರಾಲ್ಡ್ ಐಸಾಕ್ लोबो 200-300 लोक हांगासर जमा जातात. आयल्या भक्ती काळात रामराय Papa Francis हे वर्स मागण्याचे वर्स म्हणून भरपूर केला. मागण्यामध्ये पाहत जुबलेवाच्या वर्षात
हप्त्यामध्ये कुटुंबासमेत वा पंगड जावन येतल्यांक मिसाची गरज आसा जाल्यार ಊರದ ಜನಗಳು ಬರೋ ಹೊರಟ ಬಣ್ಣ ನಾಯಕರು ಹೊರಟ ಆತೇರು ಮೊದಲ ನಾನು